ಭಾರತದ ಪ್ರಮುಖ ಆಭರಣ ಬ್ರ್ಯಾಂಡ್ಲೆಡ್ ಒಂಜಾಯಿನ ಜೋಸ್ ಅಲುಕಾಸ್ ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ನಟಿ ಕೀರ್ತಿ ಸುರೇಶ್ರನೊಟ್ಟಿಗೆ ಸಹಯೋಗವನ್ನು ಘೋಷಿಸಾದಳು. 6 ತಂಕ್ಲೆ ದುಂಬುದ ಬ್ರ್ಯಾಂಡ್ ಅಂಬಾಸಿಡರ್ ಆಯರ ಉಲ್ಲೇರ್ಪಣದು ಜೋಸ್ ಅಲುಕಾಸ್ ತೆರಿಪಾದಳು. ಕೀರ್ತಿ ಸುರೇಶ್ ದಿಂಜಾ ತಮಿಳು ಬೊಕ್ಕ ತೆಲುಗು ಚಿತ್ರಲೆಡು ನಟನ ಮಲ್ಪನ ಮೂಲಕ ಚಿತ್ರರಂಗಡು ಹೆಚ್ಚಿನ ಗೇನ ಒಯ್ತದೇರು. ದಕ್ಷಿಣ ಭಾರತದೊಡನೆ ಪುದರ್ ಪಡೆಯಿನ ಕೀರ್ತಿ ಸುರೇಶ್ರನ ಕೆಲವು ಮಲ್ಲ ಬಜೆಟ್ ಚಿತ್ರಲು ದುಂಬುದ ತಿಂಗಳು ಬಿಡುಗಡೆಯಾಯಿರ ಉಂಡು. ಯುವ ಪೀಳಿಗೆದ ಇಷ್ಟದ ನಟಿಯಾಯಿನ ಕೀರ್ತಿಯರೆನ ಜನಪ್ರಿಯತೆ ಬ್ರ್ಯಾಂಡ್ ಹೊಸ ಗ್ರಾಹಕರೆನು ಮುಟ್ಟರೆ ಬೊಕ್ಕ ಅಕ್ಲಿನ ಒಟ್ಟಿಗೆ ಗಟ್ಟಿಯಾಯಿನ ಸಂಬಂಧನ ಬುಲಪಾಯರೆ ಸಗಾಯ ಮಲ್ಪುಂಡು ಪಣದು ಅಲುಕಾಸ್ ನಂಬದನು. ಜೋಸ್ ಅಲುಕಾಸ್ ಈ ವರ್ಷ ವಿಸ್ತರಣಾ ಯೋಜನೆಯನ್ನು ಪಡೆದನು. ಎನ್ನುತ್ತ ಬುಲೆಚಿಲ್ದ ದುಂಬುದ ಹಂತವಾದ ದಕ್ಷಿಣ ಭಾರತದ ರಾಜ್ಯಲೆಡು ಹೆಚ್ಚಿನ ಮಳಿಗೆಯನ್ನು ಶುರು ಮಲ್ಪನ ನಿರೀಕ್ಷೆ ಉಂಡು. ಕೀರ್ತಿ ಸುರೇಶರು ಜೋಸ್ ಅಲುಕಾಸ್ಗಾದ ವಿಶೇಷ ಹೊಸ ಪರಂಪರಾ ಕಲೆಕ್ಷನ್ ಪರಿಚಯ ಮಲ್ತೇರು. ಬ್ರ್ಯಾಂಡ್ ಬೊಕ್ಕ ಸೆಲೆಬ್ರಿಟಿ ರಡ್ಡಲ ಪರಸ್ಪರ ದೀರ್ಘಾವಧಿದ ಸಂಬಂಧನ ಎದುರುತು ಒಂದುಲೆ ಪಣದು ಕೀರ್ತಿ ಸುರೇಶ್ ತೆರಿಪಾದರು. ಜೋಸ್ ಅಲುಕಾಸ್ ಸಮೂಹದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಜಾನ್ ಅಲುಕಾ, ವರ್ಗೀಸ್ ಅಲುಕಾ, ಪೌಲ್ ಜೆ ಅಲುಕಾ ಈ ಪೊರ್ತೋಟುಗೆ ಎತ್ತೇರು.